ಎಣ್ಣೆ ಹಾಕಿ ಮಾಡ್ತಾರ, ಎಣ್ಣೆ ಹಾಕಿ ಹಾಗೆ ಮಾಡ್ತೀರಾ, ಅದೇ ಬಾಯಲ್ಲಿ ತಿಂತೀರಾ, ಅದೇ ಬಾಯಲ್ಲಿ ಹೇಳ್ತೀರಲ್ವಾ? ನಿಂಗೆ ನಾಚಿಕೆ ಆಗಲ್ವಾ? ಈರೇನ ನಾಚಿಕೆಟ್ಟರ್ನೇ ಪುನು. ಸೊ ಮೀನು ಫ್ರೈ ರೆಡಿ ಆತಂಡು ಇಂಜಿ ಟೇಸ್ಟ್ ಮಾಡ್ಬೋದ ಬೇಪ ಇರ ಯಾನ್ ಕಾಯ್ತಂತೆ ನೀರು ಕಾಯ್ಪ ಪಂಡೀರು ಹಾಂ ಬಲ ಹಾಯ್ ಹಲೋ ನಮಸ್ತೆ ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡೋಗಿಲ್ಲ ಸ್ವಾಗತ ಗಂಟೆ ಆತನ ಭಾರತಿ ಪದ್ರಾಡು ಗಂಟೆಗೆ ಅನ್ಪಿದಡಿಯೆ ಹೇಮಕ್ಕನ ಶಾಪಿಗೆ ಬೇಲೆ ಪೂರ ಹಣ್ಣಿಲ್ಲದ ಬೊಕ್ಕ ಕಜ್ಮಲ್ ದಯಾನು ಹೋಗುತ್ತಂಡಿ ತುರೆ ಉಪ್ಪು ಮಲ್ತೀನಿ ಸೊ ಐಟೊಂಜಿ ರಡ್ಡು ಒಣಸ ಮಲ್ತದ್ದು ಇದಡಿಯೆ ಅಂಚನೆ ನಾನು ಕೋಡೆ ಉಂಡತಿ ಯಾನೊಂಜಿ ಭಾರಿ ಶುದ್ಧ ಸಾರು ಮಲ್ದೆ ದೇವಸ್ಥಾನದ ಶೈಲಿದ ತಿಳಿ ಸಾರು ಮಸ್ತ್ ಶೋಕ ಆತನು ಬಟ್ ಎಂಗಳು ಮಧ್ಯಾಹ್ನ ತಿಂತ ಚೂರು ಬೈಯಾಗ ಯಾನು ಒಂತೆ ಮಲ್ದೀನಿ ಬೈಯಾಗ ಒರಿಯುಜಿ ಬಂದು ಬಟ್ ಎಂಗಳು ಬೈಯಾಗ ರೇಷ್ಮಾ ರಾತಿಗೆಲ್ಲ ಇರತ್ತೆ ಅವಳು ಒಣಸ್ ಮಲ್ತೀನಿ ಅವಳು ಚಿಕನ್ ಮಲ್ತಿರ್ತೀರು ಅಂಚದ್ದು ಅಲ್ಪ ಒಣಸ್ ಮಲ್ತ ಸೊ ಇನಿ ಕಾಂಡೆ ಹೊಂತಿ ತಿನ್ನತಿ ನಾನು ಎನ್ನಮ್ಮಯ್ಯನ ಮಲ್ತೊಂದೇರು ಗೊತ್ತನೆ ಜಾಸ್ತಿ ಬ್ರಬಿನೇರು ಬತ್ತಿತ್ತಂಡ ಮನದಾನಿ ಕೆಲವರಿಗೆ ಕೂಡಿದ ಸಾರು ಪುರ ಬೋಡಿಪ್ಪುಂಡು ಜಾಸ್ತಿ ಕೆಲವರು ಚಟ್ನಿ ಪುರ ಆಪುಜಿ ತಿಂಡಿ ತಿನ್ನಾಗ ಈಗ ನೀರು ಕೊಟ್ಟದು ಬೆಚ್ಚಲ್ತೊಂತೇರಿ ಅಲ್ಲಿ ಅಂಚನೆ ಮಲ್ತೀನಿ ನೀರು ಕೊಟ್ಟದು ಐಕೊಂಚೂರು ಪುಲಿ ಉಂಟದು ಬಾರ್ದು ಚೂರು ಉಪ್ಪು ಬಾರ್ದು ಬೆಚ್ಚಲ್ತೆ ಸೊ ಬಯ್ಯ ಊಟ ತೊಂದರೆ ಇಜ್ಜಿ ನಾನು ಸಾರದ ಬೇಲೆ ಜಿಂಕ್ ಅಂಚ ಒಕ್ಕ ಗಹನನ್ನು ಶಾಲೆಗೆ ಇನಿ ಕಾಂಡೆ ಬುಣ್ಣಾಗ ಅಲ್ಪ ಅಂಗಡಿ ಇಡು ತುರೆ ಕಾಂತೆ ಅರ್ಧ ಕಟ್ ಮಲ್ದಿನ ಸೊ ಹವಿನ ಉಪ್ಪು ಕರಿ ಮಲ್ಪೆ ಬಯ್ಯಾಗ ಅವಳು ಮೀನು ಬತ್ತ ಮರ್ರೆ ಬಂಡೆ ಮೇರೇಡ ಅಂಚ ಮೀನು ಕರವೇರು ಬಯ್ಯಾಗ ಸೊ ಇತ್ತೆ ಇಲ್ಲಡ್ ಕುಲೋನು ಉರುವಾಡು ಅಂಚ ಹೇಮಕ್ಕನ ಅಂಗಡಿ ಹೋದುಲ್ಲೆ ಹೋಯ್ ಹೇಮಕ್ಕನ ಅಂಗಡಿ ಕುಲೋನು ಪಾತಿರ ಹಾಯ್ ಮೈ ಡಿಯರ್ ಹೇಮಾ ಯು ಆರ್ ಲುಕಿಂಗ್ ಸೋ ಬ್ಯೂಟಿಫುಲ್ ಇತ್ತೆ ಪಸದ್ದು ಬರ್ಪಿಲ್ಲಕ್ಕ ಬಿಕಾಸ್ ಯಾನು ಪಂಡೆ ಶಾಲೆ ಪೋನಾಗ ಅಂಗಡಿ ಬನ್ನಾಗ ಇಡೆಗೆ ಮುಲ್ಪನೆ ಮುಟ್ಟಿ ಯಾನು ಅಂಗಡಿ ಮುಲೆಗೆತ್ತನು ಸೊ ಅಂಚ ಇಡೆಗೆ ಬರ್ಪಂದು ಗೊತ್ತುಂಡು ಸೊ ಅಂಚ ಜಸ್ಟ್ ಹಿಂಗೆ ಈರೇನ ನಾಚಿಕೆಟ್ಟರ್ನೇ ಪುನು ಆವಾಗ ವಿಡಿಯೋ ಮಲ್ತಿ ಜತ್ತ ಮಾರ್ಯಾರ ಇರೇನ್ ತೊಜಪಾತಿ ಜತ್ತ ಎಕಡೆ ಎಂಚೆತ್ತಾರಿ ಇರು ಇತ್ತೇನ್ ಜೊಲ್ಲಾರ ವನ್ನಗೆ ಎಂಚೆತ್ತಾರೆ ಇರು ಮೀದು ಸೀದ ಹೋಗ್ತೀನಿ ಇತ್ತೆಂಚೂರು ಬರ್ಲು ತೋಜೋರು ಸೊ ಅಂಚ ವಿಡಿಯೋ ಮಲ್ತೀನಿ ಹಂಗೆ ಓ ಸಾರಿ ಮರ್ಲಿ ತಾದಗೆ ಓಕೆ ಎಂಕುಲು ಅವೇ ಮುರಣಿ ನೆತ್ತ ಸಾರಿ ಹೆಂಗ್ ಗೊತ್ತಜ್ಜಿ ಹೆಂಗ್ ಈರೆ ಇರ್ನೇ ಜವಾಬ್ದಾರಿ ಯಾನ್ ಪಾಡ್ಜಿನಲ್ಲ ಮಲ್ಲೇಜ್ ಅಕ್ಲೆಗೆ ಒಂಜಿ ಎರಡು ಸಾರಿ ಕೊರೋಡು ಮಲ್ಲೇಜಿ ಹೆಂಗ್ ಮಲ್ಲೇಜಿ ಇರ್ತು ಅವು ಇಜ್ಜಿನ ದಾದ ಬರ ಯಾನ್ ಏನಲ್ಲ ಮ್ಯಾಚ್ ಮಲ್ತು ಪಾಡೋನ್ ಬೋಪೆ ಮಾರೆ ನಮ್ಮ ಐತೆ ಜವಾಬ್ದಾರಿ ಸಾರಿಂದ ಕೆನ್ನಾಗ ಕೊರೋಡ್ಚ ಹಾಂ 21 ಸಾರಿ ಎಂಗ್ಲೆ 25 ಸಾರಿ ಬಡಿತನ್ನ ಹಾಂ ಫಾರ್ವರ್ಡ್ ಇಡ್ದೆ ಬರ್ತೀನಿ ದಾದ ಮನ್ಪೇರ ಮತ್ತನಾ ಕಟ್ ಮನ್ಪ್ಲಿ ಮಾರೆ ಕಾಪಿ ರೇಟ್ ಬರ್ನು ದೂರ ಕುಂಟರ್ದು ನಗಲ್ಲ ಹೋಗ್ಲುಂಡು ಓಕೆ ಹೆನ್ನ 1:15 ಗಂಟೆ ಬೇರೆ ಎಂಗ್ಲಿ ಒಣಸ್ ಕೊರಿಯರಿ ಇತ್ತೆ ಕೂಡ ಬಲ್ಲ ಅಂದು ಒಣಸ್ ಮಲ್ಪೇರ ಬಿಡ್ಚೀರಿ ನಾನು ಇತ್ತೆಗೆ ಅಂತೀನಿ ಒಣಸ್ 6 ಒಣಸ್ ಮಲ್ಪದು ಹೆಂಗೆ ಒಣಸ್ ಕಲ್ತೀನಿ ಓಲ ಬೇಕು ಕುಂಟರ್ದು ಕಲ್ಲು ಮೂಲ ಜನ ಇತ್ತನದಾರೆ ತೂಪಿನಿ ಹೋಯ್ ಕೊರದಾಟ ಕುಂಟರ್ದು ಕಲ್ಲು ಈತ ಮಲ್ಲ ಓಲ್ದಿಯರಿ ಕಟ್ ಮಲ್ಪೇರ ನೀನು ಇದು ಹಾಂ ಅವೇ ಅವು ದಪ್ಪ ಉಂಡತ್ತವು ಸೆಕೆಂಡ್ ಒನ್ ಇರು ಇಂದ್ವಿ ಸೆಕೆಂಡ್ದ ಅವೇ ಹಿರೇಗೋ ಅವು ಹೆಂಗ್ ಕಾಯಿ ಇಟ್ಟು ಪೂರ ಅಂದಾಜು ಆಪುಜಿ ಅಲ್ಲದ ಮಾರ್ಯಾರೆ
ಕಲ್ಲುದೇನ ಆಂಡ ಓಲಾವ್ ಎಂಕ್ ಓಲಾವ್ ಆವ ಕಲ್ಲು ಐಟ್ ದಾದುಂಡು ಕಲ್ಲು ಮಲ್ಲ ದಾದೆಕ್ಕು ಈ ಕಟ್ಟದಿ ನೀತಿಲ್ಯ ಕಲ್ಲು ಮಲ್ಲ ಐಟ ಕುಲ್ಲುಂಡವು ಮಲ್ಲ ಅಲ್ಲ ಐಕ್ ಬಾಲ್ದಿ ಬರ ದೇರೇಜ ಖಾಲಿ ಕುಲ್ಲುನೆ ಕಲ್ಲುನೆ ಕುಲ್ಲಣ್ಣ ಚಲ್ ಊಟ ಮಾಡುವ ಕಸ್ಟಮರ್ ಇರ್ತಾರೆ ಕೆಲವರು ಕಸ್ಟಮರ್ ಏನೋ ಗೊತ್ತಿಲ್ಲ ಸತ್ಯ ಮತ್ತೆ ನಮ್ಮ ಐತೆ ವರ್ಕರ್ ನೊಕ್ಲಿಪ್ಪಿದೆ ಚಪ್ಪಲ್ದು ಒಂದು ವರ್ಪ ಉಲಯ ಪಾಡಂ ಬರ್ಪಿನಿ ಆನಾಗಲ್ಲ ಎಂಕ್ಲಿಗೆ ಅನಿಸುಂಡು ಎಂಕ್ಲಿತ್ತೆ ಉಲೈ ಪಕ್ಕದ ಪಾಡಂದು ಓದಿತ್ತುಂಡಲ್ಲ ಓ ಮೂಲ ಉಲೇ ಪಾಡು ಜೀರು ಪಿದೆ ಚಪ್ಪಲ್ ಉಂಡು ಬಂದು ದೀದು ಕೂಡ ಉಲೇ ಪಾಡಂದು ಬತ್ತಿನ ಕುಳಿಪಿದೆ ದೀದು ಬರ್ಪ ಕೆಲವು ಜನ ಇಂಚೆ ತೂಯಿ ಬರ್ಲಿಕ್ಕೆ ಚಪ್ಪಲ್ ಪಾಡಲ್ಲಿ ಅಂದ ಈತು ಸೋಕುದ ನೆಲಕ್ಕೆ ಚಪ್ಪಲ್ ಪಾಡಂದು ಬರ್ಪೇರು ಉಲೈ ಕಸ್ಟಮರ್ ದೇರು ಸರಿ ಒತ್ತೊನ್ವಯ್ಯಾನ ಕಸ್ಟಮರ್ ದೇವೇರಿಂದೆ ಆಂಡಲ್ಲ ಅವೇ ನಮ್ಮ ಮನಸ್ಸದಲ್ಲಕ್ಕ ಬೇತಕ್ಲ ಮನಸ್ಸಿ ಪೂಜತ್ತ ಅಂದ ಮಾತಾಡ ಒಂಜೆಲ್ಲಕ ಇಪ್ಪುಜರ ಐಕೆ ಬನ್ಪಿನಿ ಈತು ಲೇಟ್ ಅಣ್ಣನಿಗೆ ಹೆಂಗು ಏಪನೆ ಗೊತ್ತಾಪುಂಡು ಬಟ್ ಕೆಲವು ಸಲ ಅನುಭವ ಆಪುಂಡು ಅನುಭವ ಚಲ್ ನಮ್ಗೆ ಇವತ್ತು ಎಂತ ಬಂದಿದೆ ಗೊತ್ತುಂಟಾ ದಪ್ಪಲ ತುಂಡಾಗಿದೆ ಪರವಾಗಿಲ್ಲ ಇವತ್ತು ಫಸ್ಟ್ ಟೈಮ್ ನನಗೆ ಇದು ತರಕಾರಿ ಬಂದಾಗ ಉಂಟು ಇದೇ ಫಸ್ಟ್ ಟೈಮ್ ತರಕಾರಿ ಈ ತರಕಾರಿ ತೈಕೆ ನೀರಿಗೋಸ್ಕರ ಕನ್ಪಾಯಿನ್ ತರಕಾರಿ ನಾನು ಬಿರಿಯಾನಿ ಕನ್ನಲೆ ಅಂತ ಹೌದಾ ಥ್ಯಾಂಕ್ ಯು ಯಾನ್ ಕೊಡೆ ಸಾರು ಮಲ್ಲೆ ಗೊತ್ತು ನಾರೇ ಕೊಡ್ತೇನೆ ಸಾರು ಎಂಚಾತಲ್ಲ ಸೂಪರ್ ಆಗಿತ್ತು ಬಟನ್ ಬೆಟ್ ಸಾರು ಬಟನ್ ಬೆಟ್ ಸಾರು ಎಡ್ಡ ನಾರ್ಮ ಸೂಪರ್ ಈತು ರೈಸ್ ಎಂತ ತರಕಾರಿ ಆರ್ಟಿಸ್ಟ್ ಇದ್ದೀನಿ ಐ ಆಮ್ ಪ್ಯೂರ್ ನಾನ್ ವೆಜ್ ಇರ್ದಾದ ಗಂಧರ್ ಯಾನಿಲ್ಲಲ್ಲ ಎಂಕ ಇಲ್ಲದನೆ ಇಷ್ಟ ತುರೆ ಮಲ್ತಿತ್ತೆ ಉಪ್ಪುಗರಿ ಈತು ಚೂರು ಮಲ್ತೀನಿ ಅರ್ಧ ನೀ ಒಂಜಿ ಇಡಿತ ಅರ್ಧನೆತ್ತ ಐಟ ಒಂಜಿ ಮಲ್ಪುನಗರೆ ಅರ್ಧ ಬಸ್ ಯಾನೆ ತಿಂದೆ ಹೆಲ್ತ್ ಗೆಡ್ಡೆ ಅಂದ ಕನಪು ನೋಡೆ ಊರುಂಡು ಎನ್ನ ಕಂಡನ್ನಾಗ್ಲೇ ಒರ್ಚ ಪಾಪ ಓಕೆ ನಮ್ಮ ಚಲ್ ಒಣಸ್ ಮನ್ಪುಗ ಓಕೆ ಗಂಟೆ ಆಯ್ತನ ನಾಲ್ ಗಹನ ಲೆಕ್ಕ ಬರ್ತೆ ಗಹನಿಗೆ ಸಮ್ಮರ್ ಕ್ಯಾಂಪ್ ಇರ್ತದೆ ಏನು ಚಂದ ಕೇಳಿದ ಗಹನ ಕಮ್ ಹಾಂ ಇಲ್ಲ ಹೆಂಗಿತ್ತು ಗನ್ ಸಮ್ಮರ್ ಕ್ಯಾಂಪ್ ಸೂಪರ್ ಹಾಂ ದಾದವ್ರ ಸಮ್ಮರ್ ಕ್ಯಾಂಪ್ ಬಂದು ಹಾಂ ಸಮ್ಮರ್ ಕ್ಯಾಂಪ್ ಇನ್ನು ಒಂಜಿ ದಿನ ಸಮ್ಮರ್ ಕ್ಯಾಂಪ್ ಹೋದ್ ಬರ್ತೀನಿ ಸಾಕ್ಸ್ ಬರಿದನು ಒಂದು ನಿಮಿಷ ಸಾಕ್ಸ್ ಬರಿದನು ಶೂತ ಗಮ್ಲಕ್ಕ ಒಂದು ಬೈದೆ ಒಂಜಿ ದಿನ ಅಡ್ವೆಂಚರ್ ಗೇಮ್ ಹಾಂ ಅಂದ ಹಾಂ ಇದು ದಾದ ವಿಷಯ ಇಂಜ ಏನ ದಾದ ಏನ ಕಲ್ತ ಬನ್ನ ಗೇಮ್ ಏನ ಮಲ್ತಲ್ಲ ಅವನು ಬನ್ನ ಕ್ಲೈಂಬಿಂಗ್ ಸ್ವಿಮ್ ಒಕ್ಕ ಸ್ವಿಮ್ ಮತ್ತು ಸ್ವಿಂಗ್ ಹಾಂ ಒಕ್ಕ ಹಾಂ ಒಂಜಿ ಟೈರ್ ಪಾಡು ಒಂದು ನಿಮಿಷ ನಾನು ಏನ ಕಂಡಾಡ 11 ಗಂಟೆಗೆ ಮೀನು ಪತ್ತೊಂಬಲೆ ಬಂತೆ ತೂದಿಪ್ಪರ್ ಮೀನು ಪತ್ತೊಂಬರ್ರೆ ಬಂದು ಏನು ಹೇಮಕನ್ನ ನರ್ತೊಂದು ಪೋದಿತ್ತೆ ಪಂಡ ಯಾನ್ ಫೋನ್ ಮಲ್ತೀನಿ 11 ಗಂಟೆಗೆ ಯಾನ್ ಪೋಪಿನ 12 ಗಂಟೆ ಪೋತಿನ 12 ಗಂಟೆ ಐದು ಮೇ ಯಾನ್ ಮೀನು ಪತ್ತೊಂಬರ್ರೆ ಬಂತೆ ಹಾಂ ಅಂಚಾದ ಇತ್ತೆ ಮುಟ್ಟಲ್ಲ ಬೈದಿಜಿ ಇತ್ತೆ ಕೂಡ ಫೋನ್ ಮಲ್ತೆ ಓಂಡು ಮಾರೆ ನಾ ಮೀನು ಬಂದು ಇತ್ತೆ 19 ಬಂಗುಡೆ ಅವ ಬೂತಾಯ ಅವಾಗ ಬಂಗುಡೆ ಎಂಚ ಉಂಡು ಕೇಂಡೆ ಬಂಗುಡೆ ಎಲ್ಲಿಯಾಗೆ ಬೂತಾಯಿ ಅವಳು ಎಲ್ಲಿಯಾಗೆ ಈಗ ಬಂಗುಡೆನೆ ಆ ಬೂತಾಯಿನು ಮಲ್ತದ ಕುಲುನಿಕ್ ಬಂಗುಡೆನೆ ಬಂಗುಡೆನೆ ಬತ್ತಂಬಲೆ ಬಂಡೆ ಓಕೆ ಎಂಕ್ಲಿಗ್ ಮಂಡಳಿ ಹಿಡ್ದು ಆಮೇಲೆ ಎಲ್ಲ ಸೀರೆ ಜಾತ್ರೆಗೆ ಸ್ವಯಂ ಸೇವಕರದ್ದು ಬೆಲೆ ಮಲ್ಕೋಕೆ ಅಕ್ಲಿಗೆ ಸೀರೆ ಇದು ಶೋಕುಂಡು ಸೀರೆ ಪಂಡ ಅಲ್ಪ ಆಲೆ ಕೊರ್ರೆ ಬುರೆ ಪುಣತೆ ಅಲ್ಲೇ ಸರ್ಬತ್ ಒಣಸ್ತೈತೆ ಪೂರ ಒಂಜಿ ಏನೇ ಬೇಲೆ ಮಲ್ಪುರತೆ ಸ್ವಯಂ ಸೇವಕ ಮಂಡಳಿದ ಕುಲ್ಪುರಲ್ಲರತೆ ಸೊ ಅಕ್ಲೆಗ್ ఒక ಊರ್ದ ಜನಕ್ಲೆಗ್ ಬಂದ ಬೇಲೆ ಮಲ್ಪುನಕ್ಲೆಗ್
ಪ್ರತಿ ವರ್ಷ ಅಲ್ಲ ನಮ್ಮ ದೇವಸ್ಥಾನದ ವತಿಯರದು ಸೀರೆ ಕೊರ್ಪೇರು. ಸೊ ಈ ಸಲಿಂದು ಸೀರೆ ಒಯ್ದೇನೆ. ಮೇಕೆಯನ್ನು ವಾಚ್ ಬ್ಲೌಸ್ ಪಾಡೋದು ಮೇಕ ಫೋನ್ ತಡೆಯು ಜಪ್ಪ ಹೆಂಗೆ ಅಂಚ ಸೀರೆ ಶೋಕ್ ಉಂಡು ನೆತ್ತನೆ ಕಲರ್ದ ಬ್ಲೌಸ್ ಉಂಡು. ಬಟ್ ನಮ್ಮ ಪಾಡ್ಲು ವೈಟ್ ಕೂಡ ಆ ಬ್ಲೌಸ್ ಕಾಸು ಕೊರಡೆ ಅದಕ್ಕೋಸ್ಕರ ನಮ್ಮ ಪಾಡ್ಲು ವೈಟ್. ಆ್ಯಕ್ಚುಲಿ ವೈಟ್ ಆಪುಜಿ ಕ್ರೀಮ್ ಹಾಕ್ತೀನಿ ಅಂಡಲ್ಲ ಮಾತೆಲ್ಲ ವೈಟ್ ವೈಟ್ ಬಂಡೇದು ಎಲ್ಲ ವೈಟ್ ಟೈಪ್ ಪಡಂದೆ ನೀವು ಹಿಂಗಾಗಿದೆ ಅಂದೆ ಕಳ್ಳ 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 ಮುದ್ದು ಕಳ್ಳ. ಹೇಮಕ್ಕ ಚಾಪದ ಬರ್ಪಂಡೆ ಸೊ ದೂರ ತೆಡ್ಲು ಬರೋದುಂಡು ಎಣ್ಣೆ ಬೆಚ್ಚ ಅವನು ತೆಡ್ಲು ಬೆಡ್ ಹಿಡಿದ್ವಲ್ಲ ಸಾಕು ಮಾಡ್ತೀನಿ ಸೊ ಬೆಡ್ ತೆಡ್ಲು ಬರೋದುಂಡು ದೂರದ್ದು ಅಂಚ ನಾಳೆ ಜಂಗೆ 7 ಗಂಟೆ ಪ್ರಾಕ್ಟೀಸ್ ಹೋರೆಂಡು ತೆಡ್ಲು ಬತ್ತನ ಮಲ್ಲಿ ಸ್ವಲ್ಪ ಜನ ಉಳ್ಳಕ್ಕೆ ಮೂಲಿ ಏರ್ಲ ಬಿಜ್ಜರಿ ಏನ ಕಂಡನ ಬೆನ್ನಗೋರು ಎಲ್ಲಾರು ಏನು ಮಂಟೆ ಹಾಕೋದು ಪೋಡಿಗೆ ಹಾಪಣೆ ಅಂಚ ಅದು 7 ಗಂಟೆಗೆ ಇಲ್ಲ ಮಲ್ಪನೆ ಕುಲ್ವತ್ತ ಜೊತೆ ಹೇಮಕ್ಕ ಅವ್ರ ಪೇರು ಗಾನ್ಗೆ ಕಂದೆ ಗುಡ್ಡ ಬಿಸ್ಕಿಟ್ ₹20 ದಮ್ಮೆ ಗುಡ್ಡ ಬಿಸ್ಕಿಟ್ ಅದೊಂದು ಎಂಜಾಯ್. ಓಕೆ ಮೀನು ತೂಕ ಮೀನು ಹೆಂಚ ಬರ್ತೀನಿ ನಮ್ದು ಅಲ್ದೆ ಕೋಡೆ ಮಟನ್ ಬೆಟ್ ಸಾರ್ ಮಟನ್ ಬಟ್ ಸಾರ್ ಇದು ಶುದ್ಧ ಸಾರು ಗೊತ್ತುಂಡೆ ಏನ ದಾಲ್ ಬರ ಮಿಕ್ಸ್ ಮಾಡಿನ ಸಾರ್ ದೇವಸ್ಥಾನದ ಸಾರೇನು ಹುಲಿ ಸಾರು ಏತು ಶೋಕ್ದ ಸಾರು ಶೋಕ್ ಆತನು ರಿಯಲಿ ಟೇಸ್ಟ್ ಶೋಕ್ ಉಂಟು ಅಂಚೆನೆ ತರಕಾರಿ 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 ಪನ್ಪಿನಕ್ಲೆಗೆ ಮೂಲು ತುರೆ ಉಪ್ಪು ಕರಿ ಮಲ್ಲೆ ತುರೆ ಇಂಚಿನ ತುರೆ ಏತು ಟೇಸ್ಟ್ ಮಾರೆ ಪರಿಮಳ ಬರೋದುಂಡು ಅಂಚ ಅಂಚನೆ ಮುಲ್ಪ ಗಹನ್ ಈ ಎಂಟು ಮಲ್ಪುನೆ ಟೆವಲ್ಲ ಮಾರಯ್ಯ ಸ್ಟಾರ್ಟ್ ಮಲ್ಪುನೆ ಟಿಜ್ಜ ಎಂಟು ಮಲ್ಪುನೆ ಈ ವ್ಲಾಗ್ ಇಷ್ಟ ಆತೆ ನಮೆ ಹಾಂ ಗಾನ ಆತೆ ಇದೇ ಏನಂದು ನೂಲ ಅಪ್ಪೋ ಅಪ್ಪೋ ಕೆಂಡ ಕೆಲವು ಜನ ನಮ್ಮ ಗಹನ್ನ ಫ್ಯಾನ್ ಉಳ್ಳೇರು ಕೆಲವು ಜನ ಹಾಯ್ ಪಲ್ಲೆ ಮಾತಾರೆಗ್ಲ ಗಹನ್ ಇಂಚು ತೂತ್ ಬನೋಡು ಮೇಲುಗಟ್ರೆ ಇಲ್ಲ ಡ್ಯಾಡಿಸ್ ಕಮ್ ಯಾವುದೇ ರೀಸನ್ನು ಇಲ್ಲದೆ ಆಗಾಗ ಅಳ್ಬೇಕಮ್ಮ ಯಾರಾನ ಕೇಳಿದ್ದಾರೆ ಅತ್ತೆ ಮನೆಗೆ ಹೋದ್ರು ಅತ್ತೆ ಮನೆಗೆ ಅಯ್ಯೋ ದೇವರೇ ಪ್ರತಿ ಸಲಿಲಂದು ಅಡ್ಡ ಇಂದು ಅಡ್ಡ ಏಮಕ್ಕತ್ತೀರ ಹಾಂ ಅಲ್ಡ್ರಮ್ ಇತ್ತಾಯಿನಿ ಅವು ಸರಿಜಿ ಅಲ್ಡ್ರಮ್ ಇತ್ತಾಯಿನಿ ತುಲೆ ಅಲ್ಡ್ರಮ್ ಲಕ್ಕಲಿಂದ ಅರ್ಧ ಗಂಟೆಗೆ ಎಲ್ಡ್ರಮ್ ಇದ್ವೈದ ಅಲ್ಡ್ರಮ್ ಇತ್ತಾಯಿನಿ ಜೆಪ್ಪುಜ ಲಕ್ಕದ ಓಕೆ ಹಂಕ್ಲಿ ಮೀನು ಬೈತಾನೆ ಚಿಕ್ಕ ಚಿಕ್ಕ ಬಂಗುಡಿ ₹5 ಮೀನು ಮಾರಿ ಒಂದು ಮಾರಿ ಹಾಂ ಆಯ್ತು ಮೀನು ಉಪ್ಪು ಆತ ಅನ್ಕೊಂಡು ಮನ್ಪುಗ ಕಟ್ಟು ಬರ ಪಾಡ್ದೈತೆ ಅದಲೆ ಅಂಚೆನ ಮಿಕ್ಸಿಡ್ ಒಂದು ಕಡೆ ಅರೆಪು ರಾಪ ನಮ್ಮ ಮ್ಯಾರಿನೇಷನ್ ಮಲ್ತೇಕ ತೆಡ್ಲು ಮುಟ್ಟೊಂದುಂಡು
ಜಿಯೇ ಬರ್ಕೊಂಡು ಬಂದ್ರೆ ಏನಪ್ಪ ಕಳೆದೀನಿ ಕರೆಂಟ್ ಮೀನು ಪೋಂಡ ಗತಿ ಪಜ್ಜಿ ಮೀನು ತಿನ್ನೋಡ ಸುಮಾರು ಜನ నీకులు ఎదాల మీను కోరి తినిపారందు పని పేరు ಸತ್ಯ ಬರೋಣ ಇತ್ತೆ ನಿಕ್ಲು ಪಂದೇನ ಅಂದ ಮೀನ್ಲ ಅಪ್ರೂಪಗ್ ಕೋರಿಲ ಅಪ್ರೂಪಗ್ ಹೋಟೆಲ್ போப்பினேக்கு கண்ணெந்து வாடியரு ஹோட்டலுக்கு போப்பாரு தினோல வந்து ஹோட்டலுக்கு எங்களுக்கு போந்த சமயத்தான் ಅಂಚ ಹೊರ ವಿಷಯ ಜನಕ್ಲ ಕಣ್ಣು ಐಕೆ ಮುಟ್ಟುಂಡು ಅನ್ಪಿನ ಕೆಲ ಇರು ಸತ್ಯನೇ ಎತ್ತುಜಿ ಬೋರೆ ಹೋಟೆಲ್ಲ ಒಂದೊಂಜಿ ಖಾರ ಮಾರ್ರೆ ಮುಂಚಿ ಹೆಂಗೆ ಗೊತ್ತೇ ಇಜ್ಜಿ ಪಂಡ ఇక్కడ ಕಂತೀನಿ ನಾನು 1/4 kg ಅವು ಮುಂಚಿ ಭಯಂಕರ ಖಾರ ಕತ್ತಲ ಆಯ್ತನ್ ಮಾರೆ ಬರ್ಪು ನಾನು ಓಕೆ ಪೂರ ಮ್ಯಾರಿನೇಷನ್ ಮಲ್ತೆ ಅನ್ನ ಮೀದು ಪೂರ ಬೊಕ್ಕ ತಿಕ್ಕುವ ದಯ ಪಂಡ ಗಹನ ಮೀ ಪೌಡು 7 ಗಂಟೆ ಪ್ರಾಕ್ಟೀಸ್ ಉಂಡು ಎಂಕ್ಲಿಗೆ ಮೀದು ದೀಪದೀದು ಪೂರ ಎಂಕಲು 7 ಗಂಟೆ ಅನ್ನಾಗ ಕರೆಕ್ಟ್ ನಮ್ಮ ಬೋರ್ ಶಾಲೆಡುಲ್ಲ ಅಲ್ಪ ನಮ್ಮ ಪ್ರಾಕ್ಟೀಸ್ ಜೋಕ್ಲೆ ಎಕ್ಸಾಮ್ ಪಾಪ ಡಿಸ್ಕ್ ಪೂರ ದೀತೇರು ಸೊ ಇಂಕ್ ತುಂಬ ದೆನ್ನಂಡ ಎಂಕ್ಲು ಎಕ್ಸಾಮ್ ಬರೆಪಿನ ಸೊ ಪ್ರಾಕ್ಟೀಸ್ ಸ್ಟಾರ್ಟ್ ಆತಟೆ ಮಾತೆಲ್ಲ ಆರ್ಟಿಸ್ಟ್ ನಮ್ಗೆ ಬೈದೇರು ಪಂಡ ನಮ್ಮ ಫಸ್ಟ್ ಒಂಜೊಂಜಿ ಸೀನ್ ಮಲ್ಪುನು ಈ ಸಲಿದ ನಮ್ಮ ಪೊಸತ್ತು ಮಂಡಳಿದ ನಾಟಕ ಕೋಡಿ ಎತ್ತುಜಿ ವಯಸ್ಸಲ್ಲಿ ನಮ್ಮ ಬದುಕುಂಜಿ ಜಲೆಗಾದ ಮಲ್ತಿತ್ತ ಮಸ್ತ್ ಟಾಪ್ ನಾಟಕ ಈ ಸಲಿ ಕೋಡಿ ಎತ್ತುಜಿ ಪನ್ಪಿನ ನಾಟಕ ಮಲ್ತೊಂದುಲ್ಲ ಹರಿಪ್ರಸಾದ್ ಮೆರ್ನ ನೇತೃತ್ವ ರಚನೆ ನಿರ್ದೇಶನ ಕೋಡಿ ಎತ್ತುಜಿ ಈ ಸಂಸಾರೊಡು ಕೋಡಿ ಎತ್ತುಜಿ ಕೋಡಿ ಎತ್ತುಜಿ ಈ ಸಂಸಾರೊಡು ಕೋಡಿ ಎತ್ತುಜಿ ಗಂಟೆ ತಾತನ ಗೊತ್ತುಂಡೆ ஒரு மைனாண்டு ஸோ இத்தை பத்தின ஆத்திர இல்லாது இத்தை என் ஹஸ்பெண்டுக்கு ரப்ப உணசு மல்த்து போடு எனக்கு கொஞ்சம் பாடிಗೆ ಉಂಡು ಅಂಚಾದು ಇತ್ತೆ ರಪ್ಪ ಮೀನು ಕೈ ಮ್ಯಾರಿನೇಷನ್ ಮಾಡ್ತದೆ ರೆಡಿ ಆಗ್ತಾನೆ ಎಂಕುಲು ನಾಟಕ ಪ್ರಾಕ್ಟೀಸ್ ಮಲ್ಬರ ಪೋನಾಗ ರಡ್ಡಡ್ ಒಣಸ್ ಮಲ್ತು ಹೋಗ್ತೀನಿ ಯಾನ್ಲ ಬಾಲೆಲ್ಲ ತಬ್ಬ ಅಂಚ ಬಂಜಿ ಗಟ್ಟಿ ಉಂಡು ಇತ್ತೆಲ್ಲ ಸಾಧ್ಯನೇ ಹೆಜ್ಜಿ ಗಹನಗುಂಡ್ರ ನನ್ನ ಅಂಚ ಅತ್ತಿಗ ನಡಿಪೋಯ ಆರು ಉಂಡೆ ಬಂಡೇರು ಮ್ಯಾನ್ ಉಂಡ್ರೆ ಕೇಂಡಿಜಿ ಪಂಡ ಆಲ್ರೆಡಿ ಬಂಜಿ ಗಟ್ಟಿಡಿತ್ತೆ ನಾನು ಮೀನು ತಿಂದದು ಚೋಚುನು ಇಂಕು ನೀರು ಬಂದಾಗ ಲೇಟ್ ಆವಿನಿ ಆ್ಯಕ್ಚುಲಿ ರಡ್ಡ್ ಕರೆ ಮಣಿದಿತ್ತೆ ಒಂದು ಹೇಮಕ್ಕ ನವಲಿತ್ತಂದು ಆರು ಡಬ್ಬೆ ಹಿಡ್ಕೊರಿಯರು ನನ್ನ ಎನ್ನ ಕೈಟ್ಟು ಓಲಾಂಡ್ಲ ದೀಂಡೊಂಡತ್ತ ಪ್ಯಾಂಟ್ ದ ಕಿಸಿಟ್ಟು ಡೈರೆಕ್ಟ್ ವಾಷಿಂಗ್ ಮಿಷಿನ್ಗೆ ಓಪುಂಡು ಕಿಸೆಕ್ ಕೈ ಬಂಡದ್ದು ಪೇಷನ್ಸ್ ಇಜ್ಜೆ ಎಂಕ್ ಮೆರ್ನ ಲಂಚೇನೆ ಕಾಯಿನ್ಲ ತಿರ್ಗೊಂದೇ ಪೋಂಡು ನೋಟ್ಲ ರಡ್ಡ್ ಪೀಸ್ ಆತನು ಚೀಲ ಆಪುಂಡು ಅಂಚಾದ ವಾಷಿಂಗ್ ಮಿಷಿನ್ ಯಾನ್ ತೂಪು ಜೊತೆ ಸೊ ನಾನು ಡಬ್ಬೆ ಹಿಡ್ಕೊರ್ನ ಓಲೋಲ್ ದೀಪೆ ಬಂದು ನಾಲಿಗೆ ಬಾಡ್ರೆ ಬಂಡೆ ಅಂಚದು ಉಂಡು ನೇನು ದೆಪ್ಪುಡು ನೀನು ನೆನಪೆ ರಡ್ಡಡ್ ಉಂಡು ಅಂತ ರಡ್ಡಡ್ ಬಾಡ್ರೆ ಬಲ್ಲಿ ಒಂದು ಪೇರು ಕರೆಯಮಣಿ ಏನು ಉಂಡಾಯ್ಗೊಂಡ ಇಲ್ಲಿ ನಕಲ ಬಾಡ್ರೆ ಬಲ್ಲಿ ಒಂದು ನಕಲ ಬಿಡಲಾಗದಂಚು ಚೌಲಿ ಚೌಲಿ ಆತನ ಪೊಣ್ಣೆ ಈ ಬಾಳಿನ ಅನ್ವೇಷಣೆ ಸಾಕಿಂದು ನನ್ನನಲ್ಲನೆ ದಾತಿನ್ ಬಿಂಬೆ ಇತ್ತೆ ಜಪುನಾಗ ಈ ಮಧುರ ಸ್ವಪ್ನವಾಗುವೆ ಪ್ರೇಮ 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 ಅಯ್ಯಯ್ಯ
ಮಾಡ್ತಾರ ಹೆಣ್ಣಾಕಿ ಹಾಗೆ ಮಾಡ್ತೀರಾ ಅದೇ ಬಾಯಲ್ಲಿ ತಿಂತೀರಾ ಅದೇ ಬಾಯಲ್ಲಿ ಹೇಳ್ತೀರಲ್ವಾ ನಿಂಗೆ ನಾಚಿಕೆ ಆಗಲ್ವಾ ಈ ಡೈಲಾಗ್ ಉಂಡದೆ ಬೇನೆ ನೆನಪು ಮಲ್ತದ್ದು ಬನ್ನಿ ಗಹನ್ನೆ ಅದ ಪಿರಂಜಿ ಆಯ್ ಬಸ್ ತಡಿಕ್ ಬುರಿಯ ನಾನು ಬಲ್ಲೆ ಹಲೋ ಬಂದ್ಬಿಡು ಹಾಂ ನಾಟ್ ಎ ರೀಚೇಬಲ್ ಬಸ್ ತಾಡಿಟ್ಬಿಡಿ ಅಯ್ಯ ಗಹನ್ ಗುಡ್ಡಾತಿ ಅವೇನ ಪದ್ಯ ಟು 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 ಏನವ ಪದ್ಯ ಪ್ರಭು ಹಾಂ ಪನ್ನೆ ಬಾ ಪ್ರಭುದೇವ ಗಾನ ಶೋಕುಡು ಪದ್ಯ ಅನ್ಪೆಯೇ ಗಾನ ಶೋಕದ ಪದ್ಯ ಅನ್ಪೆ ಪನ್ನೆಮ್ಮ ಪನ್ನಿಯ ಕೋಪ ಪ್ರಭುದೇವ ಜಾಕ್ಸನ್ ಹೆಚ್ಚು ಏನ ಆದ್ಯ ಈ ಕಡೆ ಪಣ್ಣೊಂದಿತ್ತ ಪನ್ನೆ ಪ್ರಭುದೇವ ಪ್ರಭುದೇವ ಜಾಸ್ತಿ ನಕ್ಕೆ ಹ್ಮ್. ಮತ್ತೆ ಯಾರು ನಮಗೆ ಟಿ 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 ನಮ್ಮ ಮೀನು ಕಾಯೊಂದು ಉಂಡು ನಮ್ಮ ಮೀನು ಕಾಯಿ ಹೊಂದಿದ್ವಿ ಆಂಡಲಮ್ಮ ಮಲ್ಪುಜೆ ದಾದಾ ಒಂದು ದಿನ ಮೀಲ ಮಲ್ಲಿಗೆ ದಾಳ ಮಲ್ಲಿಗೆ ಮಲ್ದಿಜೇರು ಓಕೆ ಏ ತುರೇತ ಬನಲೆ ಕನ ದುಕನ ಬನಲೆ ಹೋಗಿ ಹಾಂ ಮಧ್ಯಾಹ್ನ ಉಪ್ಕರಿ ಮಲ್ತಿತ್ತೇನೋ ಅಂತ ಸೊ ಮೀನು ಫ್ರೈ ರೆಡಿ ಆತಂಡು ಇಂಜಿ ಟೇಸ್ಟ್ ಮಾಡ್ಬೋದ ಬೇಪ ಏರ ಯಾನ್ ಕಾಯ್ತಂತೆ ನೀರು ಕಾಯ್ಪೆ ಪಂಡೀರು ಹಾಂ ಬಲ ಏನೋ ನಿಮಗೆ ಬಲ ಕನಂಬೆ ಬಲಂಬೆ Hello guys. ನಾನು ಶೋಕುಂಡು ಮಸಾಲೆ ಪುಡಿ ಕೂಡ ಪಾಡೋಡಾ ಮಸಾಲೆ ಯಾವಾಗ ಓಕೆ ಪನ್ ಇಂಥ ವ್ಲಾಗ್ இந்த vlog ಇಷ್ಟ ಲೈಕ್ ಕೊಡಿ ಶೇರ್ ಮಾಡಿ ಪ್ಲೇ ಬ್ಯಾಕ್ ಆರು ಪನ್ನದಾದ ಪನ್ಬೆ ಕರೆಕ್ಟ್ ಈ vlog ನಾನು ಮಾಡ್ಲೇ ಇನ್ನಿದ್ದ ವ್ಲಾಗ್ இந்த vlog ಇಷ್ಟ ಲೈಕ್ ಕೊಡಿ ಶೇರ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡಿ ಪ್ಲೇ ಬ್ಯಾಕ್ ನಮಸ್ತೆ